ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಏನು ಎಲ್ಲರೂ ಮಾತಾರಲ್ಲ ಸೌಕೆಲ್ಲರೂ ಪಂದೇನು ಎಂದೊಂದಿಲ್ಲ ಏರ್ಪು ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿದೆ ಜರ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪನೊಂದು ಈತ ವಿಡಿಯೋ ಶುರು ಮಲ್ತೊಂದಿಲ್ಲ ಇತ್ತ ಗಂಟೆ ಅಂಡು ಆಚಾರ ಗಂಟೆ ಅಂಡು ಬೊಲ್ಪುದ ಚಿಮ ಚಿಮ ಉಂಡು ಅಲ್ಪ ಪುರ ಮೈಂಡ್ ಎಂಕಂತ 7 ಗಂಟೆ ಮಟ್ಟ ಚಳಿಯೇ ಬಿಟ್ಪುಜ್ಜಿ ಊರು ಬತ್ತಿ ಬಕ್ಕಂತ ಮಸ್ತ್ ಚಳಿ ಆಪುನಿ ಸುತ್ತ ಇಂಚ ತೋಜುಂಡು ಕ್ಯಾಮರಾಗ ಕ್ಲಿಯರ್ ತೋಜುಂಡು ಈಗ ತುನಾ ಪೂರ ಮೈಂಡ್ ಉಂಡು ಇತ್ತ ನಿಕ್ಲೆ ಗೊಂಜಿ ಏನು ಗುಡ್ ನ್ಯೂಸ್ ಪಂಡ್ರಂಡ ಇಕ್ಕೋಸ್ಕರ ಏನು ವೀಡಿಯೋ ಚಾಲು ಮಲ್ದೆ ಗುಡ್ ನ್ಯೂಸ್ ಪನೋಡುಂಡ ಒಂದು ಟೈಮ್ ದೇತಾನು ವಿತ್ತೇನ ಪಂಡ ಸರಿ ಆಪ್ಜಾತ ಇಕ್ಕೋಸ್ಕರ ಇತ್ತೆ ಶುರುಕೋ ಬಿನ್ನೇರು ಪುರ ಒಲ್ಲೇರು ಬಿನ್ನೇರು ಪಂಡ ಅಕ್ಷತನ ಅಕಲ್ ಪುರ ಬೈದೇರು ಅಕಲ್ ಪುರ ಒಲ್ಲೇರು ಇತ್ತ ಒತ್ತಿ ಒತ್ತಿ ಒಂದೊಂದು ಕೆಲಸ ಮಲ್ಪುಗಂದ ಎಂಕಲ್ ಕಾಲ್ ಮಲ್ತೊಂದೆ ತಂಡ ಗುಡ್ ನ್ಯೂಸ್ ಅಂತ ಬೊಕ್ಕ ಬಂತೆ ನಿಕ್ಲೆಗ ಮೆಹಂದಿ ಪುರ ದೀತಲೆ ನಿಕ್ಲೆ ಅರ್ಧ ಗೊತ್ತಾದಿತ್ತೆ ಚರಿಯಾರ ಪೋತು ಜೊಪ್ಪರ ಕಪ್ಪ ಕಪ್ಪ ಆಪನತೆ ಬೊಕ್ಕ ಅದಕ್ಕೋಸ್ಕರ ಇಲ್ಲ ನಮ್ಮ ಪೋಂದಿಲ್ಲೇರ ಅವು ಇತ್ತ ಎಂಕಲ್ ಅಂಕಿತ್ತಾಗಲ ಜಾಲ ಆತ್ಪನ ಕೆಲಸ ಬೊಕ್ಕ ಅಕ್ಷತನ ಹಾಕಲ್ ಪೂರ ತಿಂಡಿ ಮಲ್ತೊಂದಿಲ್ಲೇರು ಬೊಕ್ಕದ ಹಾಕಲ್ ಪೂರ ಒಂದೊಂದು ಕೆಲಸ ಪೂರ ಮಲ್ತೊಂದಿಲ್ಲೇರು ಆ ಫ್ರೆಂಡ್ಸ್ ಏನು ಬೊಕ್ಕ ತಿಕ್ಕೊಂಡ್ಲೆ ಜಾಲಾಡ್ತದೆ ರೆಡಿ ಮಾಡ್ತೇವೆ ಕೆಲವು ದಾಖಲೆಗೆ ಅಂದಾಜಾದಿಪ್ಪು ಇತ್ತ ಅರ್ಧ ವಿಡಿಯೋಡೆ ಅಂದಾಜಾದಿಪ್ಪು ಏನಾಯ್ತು ಅಂದ್ರೆ ಅಲ್ಪ ದೀಲೆ ಮುಲ್ಲಕ್ಕದು ಜಾಲ ತಿರ್ಕೊಂಡು ಓ ತಿರ್ತದೀನ ಮಲ್ಲ ಇಜ್ಜಪ್ಪ ಉಲಾಯಿ ದಕ್ಲಿನ ಕೆಲಸ ನಾನು ಆಡು ಉಲಾಯಿ ದಕ್ಲಿನ ಪುರ ಕೆಲಸ ಹಾಕಿಜಿ ನಾನು ಬ್ರಷ್ ಮಾಡ್ತೊಂದಿಲ್ಲೆ ಅಂಚ ನಾನು ಅರ್ಥ ನಿಲವರಸಿನ ಕೆಲಸ ಉಂಡು ಬೊಕ್ಕಾಂಡು ಏನ ಬಾಬಿ ಏನ ಫಂಕ್ಷನ್ ಉಂಡು ನಮ್ಮನ ಇಲ್ಲಾಡು ಏನುಂಡು ಇನ್ನು ನಮ್ಮನ ಇಲ್ಲಾಡು ಏನುಂಡು ದಾಲೇಜ್ ಮುಗ್ಗಿಂಡೆ ಅಂಚ ದಾದ ಗಮ್ಮತ್ತು ಬಂಡ ಎನ್ನ ಅನ್ನಾಗ ಮದ್ಮೆ ಫಿಕ್ಸ್ ಆಂಡ್ ಐಕೋಸ್ಕರ ಮುರಾನಿ ಸೀರೆ ಪುರದೆ ತಂದ್ರೆ ಓದಿತ್ತೇನೆ ಇನಿ ನಿಕ್ಷಯದ ವಿಡಿಯೋ ನೆಕ್ಸ್ಟ್ ಪಾಡುವೆ ಇನಿ ತುಕ ನಿಕ್ಷಯ ಕೋನೆಟೆ ಪುರ ರೆಡಿ ಆಪುಂದು ಅನ್ನಾಗ ಮಾತೆಲ್ಲ ಕಂಗ್ರಾಚುಲೇಷನ್ಸ್ ಪಲ್ಲೆ ಕಮೆಂಟ್ ಮಲ್ಪಲೆ ಎಂಚಾಪು ನನ್ನ ಫಿಕ್ಸ್ ಆಯ್ ಬೊಕ್ಕ ಅನ್ನಾಗಲ ಒಂಜಿ ಜೊತೆ ಬತ್ತಡು ದುಮ್ಮು ಅಣ್ಣ ಎಂಕುಲಿತ್ತ ನೇರೊಂದು 11 ಲಡಾಯಿ ಮಲ್ತಂದು ನಾನೊಂದು ಎಕ್ಸ್ಟ್ರಾ ಜನ ಸೇರ್ ನನ್ನ ನೊಟ್ಟು ಲಡಾಯಿ ಮಲ್ಪರ ಅನ್ನ ನೊಟ್ಟುಡು ತುಚುರೊಂಡ್ರ ಅಂತೆ ಪನೋಲಿದ ಬಂಡ ಎಂಕುಲ್ಲಾರ್ ನೊಟ್ಟು ತುಚುರೊಂದು 11 ಎಪ್ಪನು ಅಂಚ ಅದೇ ಅಣ್ಣ ಖುಷಿ ಅವನದೇ ಅಂಚ ಅಂಚ ಯಾನು ಮೂರ ನಿಕ್ಲೆ ಪಂಡ್ರಾಯ್ಜಿ ಸರಿ ಆಗ್ತದೆ ವರ ಪೂರ ಸರಿ ಆಡಿ ಸಟ್ಟ ಅದು ಪೂರ ಪನ್ಪೆ ಪಂದಿಂದಿತ್ತೆ ಅಂಚ ಅನ್ನ ನೀನು ಎಂಗೇಜ್ಮೆಂಟ್ ಅಂಚ ಪೂರ ಎಂಕುಲು ರೆಡಿ ಆವಂದಿಲ್ಲ ಪೂರ ಬಿನ್ನೇರು ಪೂರ ಬರ್ಪೇರು ಬರೊಂದಿಲ್ಲೇರು ಬೈದೇರು ಅಂಚ ಪೂರ ಕತೆ ಅಂಕ್ಲಿಗಿತ್ತೆ ತಿಂದ್ರ ಸಜ್ಜಿಗೆ ಮಲ್ದೇನು ದೇಪಣ್ಣ ಕಾಣ ಬೇತೆ ತಿಂಡಿ ಮಲ್ಪಲಿಕ್ಕೆ ಇಜ್ಜತೆ ಅದಕ್ಕೋಸ್ಕರ ಪಂಡೆ ನಿಕ್ಲೆಗೆ ಏನ ವಿಷಯ ಪಂದೆ ನನ್ನ ಎಂಗೇಜ್ಮೆಂಟ್ ಪಂದು ಎಂಕಂತ ಮಸ್ತ್ ಖುಷಿ ಆವಂದುಂಡು ಪೂರ ರೆಡಿ ಆವಲಿ ಆಯ್ತಾ ಪಂದ ನಾನು ಎಂಗೇಜ್ಮೆಂಟ್ ಮದ್ಮೆ ಪರ ಪಂದು ರೆಡಿ ಆವಲಿ ಆಯ್ತಾ ಮುಂದೆ ಸಜ್ಜಿಗೆ ಬತ್ತಂತಿದ್ದ ಅನ್ಕುಲಿ ಮದ್ಮೆಯರು ಎಲ್ಲ ಕಾಣ ತಿನ್ಪೇರೆ ಖಾಲಿ ಬಂಜಿ ಹೋಗುನಂತ ಪೊನ್ನಂತೂ ಅರೊಂದು ಖುಷಿ ಇತ್ತು ಅಂಚ ರೆಡಿ ಆಯ್ತ ನೋಡು ಕೊಂಚಿ ಬಂಜಿಗೆ ತಿನ್ನೊಂದು ವೆದರ್ಪಣ್ಣ ಮಸ್ತ್ ಬಡ ಒಂದುಂಡು ಕಾಣಲ್ಲ ಕುಲ್ತೆಂಕೊಂದು 4 ಲಕ್ಷ ತಿನ್ನಂಡಾನೆ ಅಂತ ನೆಮ್ಮದಿ ಹಾಕುನು ಅದಕ್ಕೋಸ್ಕರ ಸೂರ್ಯನ ಸಜ್ಜಿಗೆ ತಿಂದದು ಐದು ಬಕ್ಕ ನಿಕ್ಲೆ ತಿಕ್ವೇನು ಐದು ಬಕ್ಕ ನನ್ನಂತ ಕೆಲಸ ಪೂರ ಉಂಡು ಐದು ಕೆಲಸ ಪೂರ ಐದು ಬಕ್ಕನೆ ತಿಕ್ಕೊಡ ಅಂಡ್ ಜಾಲ್ ಪೂರ ನೀರು ಮಲಡ ಅರ್ಥ ಬಿಡಿಗೆ ಮುಂಚೆ ಆ್ಯಂಡ್ ತೂಕ ಆಶಾಲ ಬರ್ಬೋಲಿತ್ತೆ ಅಂಚ ಕೋಡೆಗೆ ಇಜ್ಜೊಳ್ಳೆ ಯಾಕಂದ್ರೆ 4-2 ದಿನ ಉಲ್ಲೋಲು ನೀಟ ಅದಕ್ಕೋಸ್ಕರ ಅಲ್ಲಿ ನೀ ಬರೋದು ಉಲ್ಲೋಲು ಇಂಚ ಇತ್ತು ಬೆರೋಲು ಒಂದು ಪುರ್ತಾನಾಗ ಇಲ್ಲಡ ಫಂಕ್ಷನ್ ಉಂಡ ಪಂಪನೆ ಬರ್ಚತೆ ನಮ್ಮ ಏತ್ ಬೇಗ ಲಕ್ಕಂದಲೇ ಯಾವಜಿ ಏತ್ ಕೆಲಸ ಮಾಡ್ತಂದಲೇ ಯಾವಜಿ
ಅಂಚ ಆತನ ಎಂಕ್ಲೆನ ಅಟ್ಲೀಸ್ಟ್ ಪೊನ್ನನ ಇಲ್ಲಾಡತ್ತೆ ಎಂಗೇಜ್ಮೆಂಟ್ ಇದನ್ನೆಡ ಪೂರ ಎಂಕ್ಲೇನ್ ಇಲ್ಲಾಡು ಎಂಗೇಜ್ಮೆಂಟ್ ರಜ್ಜನದ ಮದ್ಮೆ ಬ್ರಾಂಡ್ ಅಂತ ಎಂಕ್ಲೇನ್ ಇಲ್ಲಾಡು ಈ ಸತಿ ಎಂಕ್ಲೆಗ್ ಎದುರ್ದೆ ಅತಿಗೆನ ಇಲ್ಲಾಡು ಪೊನ್ನನ ಇಲ್ಲಾಡು ಬಂದು ನಾನು ಎಂಕ್ಲೆಗ್ ಅತಿಗೆನ ಇಲ್ಲಾಡು ಎಂಗೇಜ್ಮೆಂಟ್ ಅಂಚ ದಾಲೆಜ್ಜಿ ಜಾಸ್ತಿ